ಹಲೋ ಫ್ರೆಂಡ್ಸ್, ವೆಲ್ಕಮ್ ಟು ಅಶ್ವಿನಿ ಕಿಚನ್. ಮಾತ್ರ ನಮಸ್ಕಾರ. ಇನ್ನೇನು ಮನ್ಪುಗ ಚಿಪ್ಪಟ್ಟು ಜ್ಯೂಸ್ ನೆಕ್ ಬೋಡಾಪಿನ ಒಂದು ಚಿಪ್ಪಡು ಮುಕ್ಕಲ್ ಕಪ್ಪು ಸಕ್ಕರೆ ಅರ್ಧ ಲೀಟರ್ ಪೇರು ಬೆಚ್ಚ ಮಂತು ಕೋಲ್ಡ್ ಐತಿನ ಫ್ರಿಜ್ ಆಡು ಇತ್ತೆ ಚಿಪ್ಪಟ್ಟು ಕಟ್ಟ ಅನ್ಪುಗ ಕಟ್ಟ ಮಂತ ಬೊಂಡು ತೆಪ್ಪು ನಮ್ಮ ಬಿತ್ತುಂಡು ಬಿತ್ತೆಪ್ಪು ಅದಕ್ಕಿಂತ ಬರ್ಕೊಂಡು ಶೋಕು ಇತ್ತೆ ಚಿಪ್ಪಟ್ಟು ಮಿಕ್ಸಿ ಪಾಡು ಇತ್ತೆ ಕೋಲ್ಡ್ ಪಾಡು ಕೊಂಡು ಪೇರ್ ಪಾಡ್ಗ ಮತ್ತೆ ಗ್ರೈಂಡ್ ಮಾಡ್ಬೇಕು. ಇತ್ತೆ ಅರ್ಧ ನೈಸ್ ಆಯ್ಕ ಸಕ್ಕರೆ ಪಾಡ್ಗ ಒಂದು ಮಾತ ಪೇರ್ಲ ಪಾಡ್ಗ ಇಕ್ಕೆ ಮುಚ್ಚಳ ಮತ್ತೆ ದೆಪ್ಪುಗ ರೆಡಿ ಆತಂತೆ ಜ್ಯೂಸು. ಇತ್ತೆ ಸರ್ವ್ ಮನ್ಪುಗ ಆಯ್ತು. ಜ್ಯೂಸ್ ರೆಡಿ ಆತಂಡು ಮಸ್ತ್ ಟೇಸ್ಟ್ ಆಗ ತಂಪುಂದು ಚಿಪ್ಪಟ್ಟು ಜ್ಯೂಸು. ಓಕೆ ಓಕೆ ಫ್ರೆಂಡ್ಸ್, ಈ ವಿಡಿಯೋ ನಿಮಗೆ ಇಷ್ಟ ಆಂಡ ಲೈಕ್ ಮನ್ಪ್ಲೆ, ಶೇರ್ ಮನ್ಪ್ಲೆ, ಕಮೆಂಟ್ ಮನ್ಪ್ಲೆ, ಬೊಕ್ಕ ಸಬ್ಸ್ಕ್ರೈಬ್ ಮನ್ಪ್ಲೆ. ಓಕೆ ಫ್ರೆಂಡ್ಸ್, ನನ್ನದು ವಿಡಿಯೋ ತಿಕ್ಕು ಫ್ರೆಂಡ್ಸ್. ಬಾಯ್ ಫ್ರೆಂಡ್ಸ್.